ಮಾತೆರೆಗ್ಲ ಇನಿ ದಾದ ವಿಡಿಯೋ ಮಂತೊಂದುಲ್ಲೆ ಪಂದ ನಿಕ್ಲೆಗ್ ಟೈಟಲ್ ತೂನಗನೆ ಗೊತ್ತಾದಿಪ್ಪು ಎಂಕಿನಿ ಮಸ್ತ್ ಬೇಜಾರಾವುಂದುಂಡು ಇಂದು ಎನ್ನ ಲಾಸ್ಟ್ ವಿಡಿಯೋ ಪ್ಲೀಸ್ ನೆನ ಲಾಸ್ಟ್ ಮುಟ್ಟ ತೂಲೆ ದಾದಾನ್ಯ ಪನ್ಪೆ ಯಾನು ವಿಡಿಯೋ ಮಲ್ಪೆರ ಸ್ಟಾರ್ಟ್ ಮಲ್ತದು 1 ವರ್ಷಲ ಆತಿಜಿ ಸಡನ್ ಆದ್ ಇಂಚಾಂಡ್ ಈತ ದಿನ ಖುಷಿಟ್ಟೆ ವಿಡಿಯೋ ಮಂತೊಂದಿತ್ತೆ ನಿಕ್ಲ ಮಾತ ಹಿಂಗ್ ಸಪೋರ್ಟ್ ಮಂತೊಂದಿತ್ತಾರು ಬೊಕ ಕೆಲವೊಂಜಿ ವಿಷಯ ಬೇಜಾರಾಪೆದನು ಮಸ್ತ್ ನೆಗೆಟಿವ್ ಕಾಮೆಂಟ್ ಪೂರ ಅವೊಂಜಿ ಎಲ್ಲಿಯ ವಿಷಯ ಇನ್ಯಾನು ಕ್ಯಾರ್ ಮನ್ಪೆದ್ದಿಜಿ ಬಟ್ ಬೊಕ ಯಾನ್ ಕೆಲವೊಂಜಿ ವಿಷಯ ಇರ್ದಾದ್ರ ಯಾನ್ ಇನಿಕ್ ಎನ್ನ ವಿಡಿಯೋನು ಎಂಡ್ ಮಲ್ಪೊಡಾಪುಂಡು ಏರ ಬತ್ತದು ಎನ್ನ ಅಪ್ಪ ಅಮ್ಮಡ ಯೂಟ್ಯೂಬ್ ವಿಡಿಯೋ ಮನ್ಪೆರೆ ಅಲ್ಲಿ ಆಲ್ ವಿಡಿಯೋ ಪಾಡ್ರೆ ಬರ್ಲಿನ್ ಪಂತೇರು ಅಂಚ ಅಪ್ಪ ಅಮ್ಮ ವಿಡಿಯೋನೇ ಪಾಡೊಡ್ಚಿ ಪಂಡೇರು ಐಕೋಸ್ಕರ ಯಾನ ಅಕ್ಲ ಪಾತೆರ ಕೇನೋಡಾಪುಂಡತ ಯಾ ಮಸ್ತ್ ಟ್ರೈ ಮಂತೆ ಪನೆರೆ ಅಂಡ ಯಾನ್ ಪನ್ನಕ್ಲಿಗೆ ಅರ್ಥನೇ ಆಯ್ಜಿ ಈತ ದಿನ ನಿಕ್ಲ ಮಸ್ತ್ ಎಂಕ್ ಪ್ರೀತಿ ತೋಜ ಒಂದಿತ್ತಾರು ಯಾನಿತ್ತ ಸಡನ್ ಆದ್ ವಿಡಿಯೋ ಮಲ್ಪುಜಿ ಪಂಡ ನಿಕ್ಲೆಗ್ಲ ಮಸ್ತ್ ಬೇಜಾರಾಪುಂಡು ಎಂಕ್ಲ ಮಸ್ತ್ ಬೇಜಾರಾಪುಂಡು ಇಂದು ಎನ್ನ ಲಾಸ್ಟ್ ವಿಡಿಯೋ ಪಂದ್ ಎಂಕ್ ನೆನ ಎಸೆಪ್ಟ್ ಮನ್ಪೆರೆ ಒಂದಿಜ್ಜಿ ಜೀವ ಪೋಯ್ಲೆಕ್ಕ ಒಂದುಂಡು ಯಾನಂತೂ ಮಸ್ತ್ ಖುಷಿಟಿ ಏಪಲ ವಿಡಿಯೋ ಮಂತೊಂದಿತ್ತೆ ಕೆಲವರು ನೆಕ್ಕೆ ಕಾತೊಂದಿತ್ತೇರು ಮಾತೆರೆಗ್ಲ ವೆರಿ ವೆರಿ ಸಾರಿ ತಪ್ಪಾದಿತ್ತಂಡ ಕ್ಷಮೆ ಇಪ್ಪಡು ಏಪ್ರಿಲ್ ಫೂಲ್ ಎಂಚೆತ್ತನೆ ಆಕ್ಟ್ ಪ್ರಾಂಕ್ ಮನ್ಪ್ಲೆ ಪನೊಂದಿತ್ತಾರೆ ಯಾನ್ ಈತ್ನೆಟ ಏರೆಗ್ಲ ಪ್ರಾಂಕ್ ಮಂತೀಜಿ ಫಸ್ಟ್ ಪ್ರಾಂಕ್ ಅವಳ ನಿಕ್ಲೆಗ್ ಮಾಡ್ತೀನಿ ನಾನು ಏಪ್ರಿಲ್ ಫಸ್ಟ್ಗೆ ಮನ್ಪುಗಂದೆನ್ನದಿತ್ತೆ ಅಪಗ ನಿಕ್ಲೆಗ್ ಡೌಟ್ ಬರ್ಪು ನಿನ್ನ ಏಪ್ರಿಲ್ ಫಸ್ಟ್ ಅತ್ತ ಪ್ರಾಂಕ್ ಆದಿಪ್ಪು ಒಂದು ಐಕೋಸ್ಕರ ನಾನು ಏಪ್ರಿಲ್ 2 ತಾರೀಕಿಗೆ ವಿಡಿಯೋ ಮನ್ಪುಗ ಪಂದು ಇನಿ ವಿಡಿಯೋ ಮಂತೀನಿ ನಿಕ್ಕಲ್ ಫೂಲ್ ಆಯರ ಕೆಲವರ ಗೊತ್ತಾದಿಪ್ಪು ಫಸ್ಟ್ಗೆ ಬೊಕೆಲ್ಲ ತಪ್ಪೇ ನೋಡ್ಚಿ ಇನ್ನೊಂಜಿ ಪೊಕ್ಕಡೆ ಫ್ರಾಂಕ್ ಮಂತೀನಿ ನಾನು ತಪ್ಪಾದಿತ್ತಂಡ ಸಾರಿ ಯಾನು ವಿಡಿಯೋ ಮಲ್ಪನ ಬುಡ್ಪೇನ ಚಾನ್ಸೇ ಇಜ್ಜಿ ಏರ್ ಎಂಚಿನಲ್ಲ ಪನಡ್ ಯಾನ್ ವಿಡಿಯೋ ಮಂತೊಂದೇಪ್ಪೆ ಇತ್ನೆಟ ವಿಡಿಯೋ ಅಂತ ಕಮ್ಮಿ ಪಾಡೊಂದಿತ್ತೆ ಎಂಕ್ ಟೈಮ್ ತಿಕ್ಕು ಚಂಚಾದಾದ್ರ ಅಂಡ ನನ್ನದು ಬೊಕ್ಕ ವಿಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆ ಈ ಒಂಜಿ ಪ್ರಾಂಕ್ ಮನ್ಪೆರೆ ಏತ್ ಕಷ್ಟ ಬತ್ತೆಯಾನ್ ಬುಲಿಪುನ ನಾಟಕ ಮನ್ಪೆರೆ ಕಾಪು ಜಾತ್ ಎಂಚೆತ್ತನೆ ಆಕ್ಟ್ ಬಂದು ಕಮೆಂಟ್ ಮನ್ಪುಲೆ ಏರ್ ಪುರ ಪ್ರಾಂಕ್ ಆಯಾರು ಐ ಬೊಕ ಏರೆಗೆ ಫಸ್ಟ್ ಗೊತ್ತಾನ್ ಕಮೆಂಟ್ ಮನ್ಪುಲೆ ಅಪ್ಪ ಗೊತ್ತಾಪುಂಡು ಬಾಯ್ ಮಾತಿರ್ಗ್ಲಾ.